ಏನು ಬಿಡ್ತದ ಅಲ್ಲ ಒಂದು ಬಾಗಿಲಿಂಚೆ ಬರ್ತಾರೆ ಬರ್ಸಿ ಅವು ಆಯ್ತು ಪಡ್ ಬಾಕಿ ಉಂಟುಡ ಬಾಗಿಲು ಉಂಟು ತಾನ್ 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 ಬತ್ತಿರಿಗೆ ಗೈಸ್ ಒಂದು ಸಿಂಪಲ್ ರೆಸಿಪಿ ಒಂದು ಡಯಟ್ಗೆ ಹಾಯ್ ಲಬಡ್ ಫ್ಯಾಮಿಲಿ ಗೈಸ್ ಗುಡ್ ಮಾರ್ನಿಂಗ್ ಮಾತಾರಿಗ್ಲ ಇನಿ ಡೈಲಿ ರೂಟೀನೇ ತುಕ ಏನಿತ್ತ ರೂಟೀನ್ ಏನು ಚೊಕ್ಕೊಂಡು ಅಂತ ಅಂದೆ ಅಂಚನೆ ಒಂಜಿ ಪ್ರಾಡಕ್ಟ್ದ ಬಗ್ಗೆ ನಿಕಲ್ನೊಟ್ಟಿಗೂ ಶೇರ್ ಮನ್ಪರಂಡೇನೆ ಯಾಪಂಡ ಸ್ವತಃ ಯಾನೇ ಕೆಲವು ಎರಡು ಮೂಜಿ ಪ್ರಾಡಕ್ಟನ್ನು ಯೂಸ್ ಮಂತದ್ದು ಫೈನಲ್ ಆದ ಒಂದೇನು ಯೂಸ್ ಮಾಡಿದಾಗ ಒಂದೇನು ಟೆಸ್ಟ್ ಮಾಡಿದಾಗ ಬೆಟರ್ ಅಂದ ಆಣಿಂಕ್ ಸೊ ಆಯ್ತ ಬಗ್ಗೆ ನಿಕ್ಲಿಗೆ ಪಂಟೆಂಡು ಹಿತ್ತ ಸಾನ್ವಿಜ್ ಏದೋಲ್ ಗೈಸ್ ಸೊ ಸಾನ್ವಿಜ್ ತುಪ್ಪನಾಗ ಎನ್ನ ಬೇಲೆ ಪೂರ ರಪ್ಪ ಮುಗಿತು ನೋಡು ಆರು ಲಕಂಡ ಕೊಂಚ ಬೇರೆ ಲಾಪುಜಿ ಅದಕ್ಕೋಸ್ಕರ ಇತ್ತ ಅಲ್ಲಿ ಜೆ ತುಪ್ಪನಾಗ ನಿಂಗೆ ರಪ್ಪರಪ್ಪನ ಬೇಲೆ ಮುಗಿತು ನೋಡು ಗೈಸ್ ನಿಗಳು ನಮ್ಮ ಚಾನಲ್ನ ಸುರತು ಅಂತಾರಡ ನನ್ನ ಸಬ್ಸ್ಕ್ರೈಬ್ ಮಂದಿತ್ತೆ ಜರ್ಡನಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೇ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮನ್ಪ್ಲೇ ಗೈಸ್ ಅಂಚನೆ 9990 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆಗ್ಬೇಕಾ ನಮ್ಮ ಲೈವ್ಗೆ ಬರ್ಪ ಸೊ ಲೈವ್ ಪಾತಿರ್ಗ ಅಬಡೈತೆ ನಮ್ಮ ಒಂಜಿ ವೀಡಿಯೋನ ಸ್ಟಾರ್ಟ್ ಮಾಡ್ಬೋಗತ್ತೆ ಗೈಸ್ ಇನ್ನು ಬೇರೆ ಸ್ಟಾರ್ಟ್ ಮಾಡ್ಕೊಡ್ತಂಬು ನಮ್ಮ ಹೆಸರು ನಮ್ಮ ಕೇರ್ಲ ಮಲ್ಪಡತ್ತೆ ಅದಕ್ಕೋಸ್ಕರ ಒಂಚೂರು ಹೇರ್ ಕೇರ್ ಮಸ್ತ್ ಇಂಪಾರ್ಟೆಂಟ್ ಆಗ್ಬಿಡು ನಮ್ಮ ಹೇರ್ ನಮ್ಮ ಕೇರ್ ಮಂತಂಡ ನಾವು ಅತಿ ಶೋ ಕೊಡು ನಮ್ಮ ಬ್ಯೂಟಿನ್ಲ ಜಾಸ್ತಿ ಮಾಡ್ಕೊಂಡು ಅದೇ ಅದಕ್ಕೋಸ್ಕರ ಒಂದು ಹೇರ್ ಕೇರ್ ಮನ್ಪೋಡು ಸೊ ಹೇರ್ ಕೇರ್ ಮನ್ಪುಂಡ ಐಕ್ ನಮ್ಮ ಓಟ್ರಾಸ್ ಎಣ್ಣೆ ಪಾಡ್ರೆ ಆಪ್ ಜೊತೆ ಸೊ ಇಂಚಿನೇ ಎಣ್ಣೆ ಪಾಡು ಆಪುಂಡು ಸೊ ಒಂದು ಎಂಕುಲು ಆಲ್ರೆಡಿ ಆ ಪಂತ ಮಸ್ತ್ ವೀಡಿಯೋ ಇಲ್ಲಡೆ ಮಂದಿನ ಎಣ್ಣೆ ಅನ್ಪಂದು ಒಂದೇನು ಅಮ್ಮ ಇದ್ದದ್ದು ಎರಡೈತೆ ಲಾಯ್ಕ್ ಮತ್ತು ಅಪ್ಲೈ ಮಲ್ಪನ ತೋಜಾದ್ವೀರ್ ಗೈಸ್ ಬಟ್ ಈತೆ ಅಮ್ಮ ಇಜ್ಜೀರು ಅಂಚದು ಯಾನೇ ಪಾಡೊಂದುಲ್ಲೆ ಸೊ ಬುಡೋಕು ಒಂಜಿ ಹೇರ್ದ ಬುಡೋಕು ಎಣ್ಣೆಲೇನು ಪಾಡೋಡು ಮಿತ್ ಸ್ಪ್ರೆಡ್ ಮಾಡ್ತಾನೆ ಹಿಡ್ದು ದಾಲ ಯೂಸ್ ಇಜ್ಜಿ ಗೈಸ್ ಏತ್ ಬುಡ ಉಂಡುತ್ತಲೆ ಫುಲ್ ತಿರ್ತ ಮುಟಲ ಎಣ್ಣೆನೆ ಪೂಜೊಂದೇ ಪೋಡು ಬೇರು ಗಟ್ಟಿತ್ತಂಡತೆ ಗೈಸ್ ಗಿಡ ಒಂಜಿ ಲಾಯ್ಕ್ ಆಪಿನ್ ಅಂಚನೆ ನಮ್ಮ ಕುಜಲ್ದ ಬುಡೋಕು ಪಾಡ್ಯಾಡ ಬುಡೋನ್ ಗಟ್ಟಿ ಮಂತುಂಡ ಮಾತ್ರ ಕುಜಲ್ಲ ಉದ್ದ ಬರ್ಪಿನಿ ಸೊ ಇತ್ತಾನೊಂಜಿ ರಪ್ಪ ಎಣ್ಣೆನ ಸ್ಪ್ರೆಡ್ ಮಂತದ್ದು ಲಾಯ್ಕ್ ಮಂತದ್ದು ಒಂಜಿ ಕುಜಲ್ ಕಟ್ಟೊಂದು ಬರ್ಸೆ ಅಂತೂ ಬರ್ಪುಜಿ ಗೈಸ್ ಶೆಕೆ ಅಂತೂ ಮಸ್ತ್ ಕಂಡಾಪಟ್ಟೆ ಶೆಕೆ ಉಂಡು ಅದು ಮನ್ಪುಂಟು ಬರ್ಸ ಬನ್ನೆಟ್ಟ ಕಾಪೋಡು ಅವೇ ಒಂಜಿ ಉಂಡತೆ ಒಂಜಿ 2 ದಿನ ಬರ್ಸ ಹತ್ತಂಡ ಅಯ್ಯೋ ಏತ ಬರ್ಸ ಆವನ್ಪ ನಮ್ಮ ಅಂಚ ಒಂಜಿ ನಮಕೊಂಜಿ ದದನ್ಪಿರು ಶಾಲೆ ಪೋನಾಗ ಒಂಜಿ ಮಳೆ ಬಂದಾಗ ಎಷ್ಟು ಮಳೆ ಎಂದರು ಬಂತಲ್ಲ ಬೇಸಿಗೆ ಕೆಟ್ಟ ಬಿಸಿಲೆಂದರು ಮಳೆ ಬಿತ್ತು ಬಿಡದಲ್ಲ ಶನಿವಾರ ಟೀಕೆ ಇವರು ಮೆಚ್ಚುವ ವಸ್ತು ಇಲ್ಲಿಲ್ಲ ಜೋಕೆ ಪನ್ಪಿನ ಒಂಜಿ ನಮಕ್ ದದನ್ ಪೇರು ಲೆಸನ್ನೇ ಇತ್ತಂಡು ಹಿಂಗೆ ಮಾತ್ರ ಇತ್ತಗ್ಲ ನೆನಪುಂಡು ಅಂಚ ಜನಕ್ಲೆಗೆ ಎಂಚಿನ ದೊಂಬು ಕಾಂಡ ಲಾಪುಜಿ ಜನಕ್ಲೆಗೆ ಬರ್ಸ ಬತ್ತನ ಲಾಪುಜಿ ಸೊ ಅಂಚ ಗಾಯ್ಸ್ ಆಯ್ತು ಹೆಂಗಿರ ಬರಪ್ಪ ನಂಜಿ ತರಕೊಂಜಿ ರಾಯಕ್ ಮತ್ತು ಸ್ಪ್ರೆಡ್ ಮಂತದ್ದು ಒಕ್ಕೆ ಎನ್ನೊಂಜಿ ಬೇಲೇನು ಸ್ಟಾರ್ಟ್ ಮಾಡ್ದೆ ಗೈಸ್ ಹೆಂಗಲ್ಲ ಸಾನಿನ ಫ್ರೆಂಡ್ಸ್ ನಾಕ್ಲೆ ಅಂತುಲೆ ಜೊತೊಂದಿರಕ್ಲು ಸಾನಿ ಕಾಂಡದವರು ಗೊಬ್ಬುದು ದೀದು ಬಿಡ್ತೋಲು ನನ್ನ ಮಕ್ಕಳಿನ ಪೂರ ಪೆಜ್ಜಿ ದಿನ ಅಂದಿತ್ತು ದೀ ಓಡು ಮಿತ್ತ ಅವು ಒಂಜಿತ್ತು ಎಕ್ಸ್ಟ್ರಾ ಬೇಲೆ ಪೂರ ಆ ಗೊಬ್ಬನೆಲ್ಲ ಪೂರ ಮಿತ್ತು ದೀಪಿನ ನನತ್ತೆ ಪಿರ ಲಾಕಿ ಬೊಕ್ಕ ಕೂಡ ಜಾಯ್ನ್ ಆಪಿರಕಲು ಇತ್ತು ಲಾಯ್ಕಡು ಸಾನು ಲಕ ಜೊತೊಂದಿರ್ತೂಲೆ ಎನ್ನ ಒಂಜಿ ಕ್ಲೀನಿಂಗ್ ಸ್ಟಾರ್ಟ್ ಮಾಡ್ಕೊಡ್ದಂಬು ಸಾನಿನ ಫ್ರೆಂಡ್ಸ್ ನಾಕ್ಲೆ ಒಂಜಿ ಲಾಯ್ಕ್ ಮಂತದ್ದು ಸಟ್ ಮಂತದ್ದು ಫುಲ್ಲಾಗ ಐತೆ ಅನ್ನು ಈ ತಿಪ್ಪಾಯಿನ ನಟನೆ ದೀಪುನು ಬಂಡ ಸಾನ್ವಿಗೆ ಬತ್ತೊಳ್ಡ ನಟ ಅಲ್ಪ ದೀದಿತ್ತಡ ಮಂಡೆಗೆ ಬರೋದು ಜಾಸ್ತಿ ತಾಗೋನು ಅದಕ್ಕೋಸ್ಕರ ಅಲ್ಲ ಗೊಬ್ಬನೆಲ್ಲ ಪೂರ ನಟನೆ ದೀಪಿನಿ ನಾನು ಗೈಸ್ ಏನು ಬಲದೆಪ್ಪ ಅಂದ್ರೆ ಕೆಲವು ದಿನನೇ ಆಂಡು ಸೊ ನೆಟದ ಬಲದೆಪ್ಪ ಪಂಡ ಭಾರಿ ಪೊಡಿಗೆ ಹಾಕೊಂಡು ಈ ಲೈಟ್ ಒಂಚೂರು ತಾಗಂಡಲ್ಲ ಸುರುವೇ ಎನ್ನ ಇದ್ದಾರಿ ಇವನು ಪೂರ ಜಾಸ್ತಿ ಅದಕ್ಕೋಸ್ಕರ ಪೊಡಿಗೆ ಹಾಕೊಂಡು ಗೈಸ್ ಅನ್ನ ಕ್ಲೀನಿಂಗ್ ಪೂರ ಆ್ಯಂಡ್ ಬಲದಪ್ಪಂದ ಕೆಲವು ದಿನ ಆದಿತ್ತಲ್ಲಿ ಮಾತ್ರ ಸೊ ಇನಿ ಒಂಚೂರು ರಪ್ಪ ಒಂಜಿ ಬಲದೆತ್ತೀನಿ ಗೈಸ್ ಇನ್ನಿತ ವೀಡಿಯೋಡು ನಿಕ್ಲೆಗೆ ನಾನು ದದನ್ ಪೇರು ಒಂಜಿ ಡಯಟ್ ಪ್ಲಾನ್ ನಾನು ಡಯಟ್ ಆದ ಇಜ್ಜಿ ಡಯಟ್ ಮಂತೊಂದು ಇಜ್ಜಿ ನಿಜವಾದ ದಬಂಡ ಇತ್ತೆ ಡಯಟ್ ಮಂತೊಂದಿಲ್ಲ ಬಂಡ ನಿಕುಲು ಮಾತು ಹೆಂಗೆ ನೆರವಾರು ಸೊ ಡಯಟಂದು ದತ್ತು ನಾನು ತಿನ್ಪಿನ ಫುಡ್ಡು ದದನ್ ಪೇರು ಫುಡ್ಡು ನಮ್ಮ ಏತ ತಿನ್ಪ ಇಂಪಾರ್ಟೆಂಟ್ ಆಪುಜಿ ಓವೇನು ತಿನ್ಪ ಅವು ಇಂಪಾರ್ಟೆಂಟ್ ಆಪುಂಡು ಅದಕ್ಕೋಸ್ಕರ ಇನಿ ಒಂಜಿ ನಿಕ್ಲೆಗೆ ಅವು ಡಯಟ್ಲ ಆಪುಂಡು ದಾಲೆ ಪ್ರಾಬ್ಲಮ್ ಇಜ್ಜಿ ಡಯಟ್ಗಳ ನಿಕ್ಲೆಗೆ ತಿನ್ನೋಲಿ ಅಂತ ಲೈಟ್ದಲ್ಲ ತೋರ ಆಪುಜೇರು ಅದಕ್ಕೋಸ್ಕರ ಇನ್ನು ಒಂಜಿ ರೆಸಿಪಿ ನಾನು ಪಾಡ್ವೆ ಅವು ಓವು ಒಂದು ಬಂದು ಸರಿ ಇತ್ತೆ ಪೋಯಿ ನಮ್ಮ ಓ ರೆಸಿಪಿ ನಾನು ಪನ್ಪೆ ನಿಕ್ಲೆಗೆ ಗೈಸ್ ಒಂದು ಸಿಂಪಲ್ ಒಂಜಿ ಅದನ್ನ ಪೇರು ಡಯಟ್ ಮಲ್ಪರೆ ಒಂಜಿ ಕಾಂಡೆ ಈ ಫುಡ್ ಒಂದು ತೊಂಡ ದಾಲ ಪ್ರಾಬ್ಲಮ್ ಇಜ್ಜಿ ಸೊ ತುಲೆ ಮೂಲೆ ನಾನು ಕುಕ್ಕುಂಬರ್ದೆ ತೊಂದೆ ಅಂಚೆ ನಾನು ಚೂರು ಕಿನ್ನ
ಒಂಜಿ ಲಿಂಬೆ ಪುಳಿದ ತಂದೆ ಅಂಚನೆ ಒಂಚೂರು ತಾರಾಯಿ ಅಂಚನೆ ಮೂಲು ನೆಲಕಡಲೆ ರೋಸ್ಟ್ ಮಂದಿನ ನೆಲಕಡಲೆ ಬೊಕ್ಕ ಒಂತೆ ಉಪ್ಪು ಪಾಡ್ದೆ ಗೈಸ್ ಒಂದು ಬೊಕ್ಕ ಒಂಚೂರು ಲಿಂಬೆ ಪುಡಿನ ನಮ್ಮ ಚೂರು ಲಿಂಬೆ ಪುಡಿನ ಪೂಂಟಿ ಎರಡು ಹಾಂಡ್ ಸೊ ಒಂದೇನು ಮಿಕ್ಸ್ ಮಂತದ್ದು ನೆಕ್ ದಾದನ ಪೇರು ಕ್ಯಾರೆಟ್ ಪೂರ ಪಾಡೋಲಿ ಇದೆಲ್ಲ ಪ್ರಾಬ್ಲಮ್ ಇಜ್ಜಿ ಸೊ ಒಂದೇನು ತಿಂದಾರ್ಡ ಹಣ್ಣು ಗಾಯ್ಸ್ ಒಂದೊಂದು ಸಿಂಪಲ್ ರೆಸಿಪಿ ಒಂಜಿ ಡಯೆಟ್ಗೆ ದಾದನ ಪೇರು ಇಲ್ಲ ಇತ್ತಿನೇ ಒಂಜಿ ಐಟಮ್ ಅನ್ಪುರ ಯೂಸ್ ಮಂತದ್ದು ನಿಕ್ಲೆಗ್ ತಿನ್ನೋಲಿ ಬೊಕ್ಕ ಮಸ್ತ್ ಟೇಸ್ಟ್ ಲಾಪುಂಡು ಗೈಸ್ ಒಂದು ಈತ ಬೊಕ್ಕ ಕೆಲವು ಮಾತ ಉಂಡು ಸಲಾಡ್ ಮಲ್ಪೊಲಿ ಎತ್ತೊಟ್ಟೊಗೆ ಕ್ಯಾರೆಟ್ ಜ್ಯೂಸ್ ಇತ್ತನಲ್ಲ ಬಾರಿ ಲಾಯ್ಕ್ ಆಪುಂಡು ಕ್ಯಾರೆಟ್ ಜ್ಯೂಸ್ ಮಂತಿಜ್ಜಿ ನಾನು ತಪಂಡ ನಾನಂತೆ ಸಾನಿ ಲಕಂಡ ಅವು ಮಿಕ್ಸಿ ಪೂರ ಚಾಲಾಂಡ ಕಷ್ಟ ಆಪುಂಡು ಅದಕ್ಕೋಸ್ಕರ ಒಂಜಿ ಕ್ಯಾರೆಟ್ ಜ್ಯೂಸ್ ಮನ್ಪರೆ ಪೋಯ್ಜಿ ನನ್ನ ತೊಟ್ಟು ಕ್ಯಾರೆಟ್ ಜ್ಯೂಸ್ ಮಸ್ತ್ ಶೋಕ್ ಆಪುಂಡು ಸೊ ಒಂದೊಂದು ರಪ್ಪ ರಪ್ಪ ಅಂತ ತಿನ್ನೊನ್ಮೆ ನಿಕುಲ್ನ ಮಲ್ಪಲೆ ಒಂದೊಂದು ಹೆಲ್ದಿ ಫುಡ್ ಗಾಯ್ಸ್ ಎಂಗಲ್ನ ಸಾನಿ ಲಕ್ಕದಿರ್ತುಲೆ ಯಾವ ಮಾಡ್ತು ಜನೆ ಅವ್ರನ್ನ ಫ್ರೆಂಡ್ಸ್ ನಟ್ಟು ಕುಲ್ಲು ಏರಂದು ಸೊ ಫ್ರೆಂಡ್ಸ್ ನಕಲ್ ನಟ್ಟು ಕುಲ್ದು ಇರ್ಬೇಕದ ಅದೇ ಬಾಯ್ಪಾಡ್ನು ಶಾನೋ ಅದು ಬಾಯ್ಪಾಡ್ನು ಹಾಂ ರಿಮೋಟ್ ದರ್ತದ ಅರ್ವಾರ ಅದೇ ಶಿ ಬಾಬಾ ಡಾಲ್ ಕಲ್ಲೆ ಡಾಲ್ ಪೋಂಡ ದರಿಂಡ ಡಾಲ್ ಉಂಡು ಬಲ್ಲೆ ಸಾನ್ವಿ ಡಾಲ್ ಉಂಡು ಮಂಗರಿ ಹಾಯ್ ಮುಂದಲೆ ಬಬ್ಬು ಶಾನ್ ಬಬ್ಬು ಅವನು ಹಾಯ್ ಬಂಗಾರ ಈರೇನಾ ಬಂಗಾರ ಬಾಲೆ ಬಂಡೆ ಈರೇನಾ ಗಾಯ್ಸ್ ನಿಕ್ಲಿಗೆ ಆನೆ ಕಡೊಂಜಿ ಪ್ರಾಡಕ್ಟ್ದ ಬಗ್ಗೆ ಪನ್ಪೆ ಬಂದಿತ್ತತೆ ಅವು ಡೈಪರ್ದ ಬಗ್ಗೆ ಪನ್ಯಾನು ಈ ಬಂಪ್ಟಮ್ದ ಕಲ್ನ ಮಸ್ತ್ ಎಡ್ಡೆಂಡು 16 ಗಂಟೆ ಒಯ್ತು ನೊಂದು ಪಕ್ಕ ಲೀಕೇಜ್ ಬರೋದು ಹಾಲು ಇಜ್ಜಿನೆಟ್ಟು ಯಾನ್ ಬೇತೆ ಡೈಪರ್ ಕಂಪೇರ್ ಮಂತು ನಾನು ಪುದರ್ ಪನ್ಪುಜಿ ಗೈಸ್ ಕೆಲವು ಡೈಪರ್ ಉಂಡು ಸೊ ಹೆಂಗೆ ಈ ಬಂಪ್ಟಮ್ದ ಕಲ್ನ ಮಸ್ತ್ ಎಡ್ಡ ಒಂದೊಂದು ಡೈಪರ್ ಒಂದು ಲಿಂಕ್ ಪರ್ಚೇಸ್ ಲಿಂಕ್ ನಿಕ್ಲಿಗೆ ಆನೆ ಡಿಸ್ಕ್ರಿಪ್ಷನ್ ಕೊಡ್ದುಪ್ಪೆ ಸೊ ನಿಕ್ಲೆಗೆ ಎಂಕ್ಲೆಗೆ ಸಪೋರ್ಟ್ ಮನ್ಪೊಡಿಂದಿತ್ತು ನಾ ಲಿಂಕ್ ಪೋದು ಪರ್ಚೇಸ್ ಮನ್ಪುಲೆ ಆಯ್ದು ಎಂಕ್ಲೆಗೆಲ್ಲ ಅಂತ ಹೆಲ್ಪ್ ಆಪುಂಡು ಸಾನಿ ಪಿರವಡುಲ್ಲೇರು ಅಂಚ ನೆತ್ತ ಯಾನು ಲಿಂಕ್ ನಿಕ್ಲೆಗೆ ಕೊಡ್ದುಪ್ಪೆ ತುಲೆ ಮುಲ್ಲು ಬರತ್ತೇರು ಸ್ಪೆಷಲಿ ಫಾರ್ ಸೆನ್ಸಿಟಿವ್ ಸ್ಕಿನ್ ಅಂತ ಪಾಡ್ದೇರು ಸೊ 16 ಗಂಟೆ ಒಯ್ತು ನೊಂದು ಅಂಚ ಆರು ಬಾಕಿಡ್ಡು ಗೊಬ್ಬೊಂದಿಲ್ಲೇರು ದಾದ ಬಲ್ಲೆ ಅಂಚ ಗೈಸ್ ಅವೇ ಅವನೈತೆ ಲಿಂಕ್ ಬೋಡಿತ್ತಲ್ಲ ಪರ್ಚೇಸ್ ಲಿಂಕ್ ಸಾದೆ ಒಂದೈತೆ ಪರ್ಚೇಸ್ ಲಿಂಕ್ ನೀನು ಇರೇಗಿತ್ತಲ್ಲ ತರ್ಪತಿಲಿ ಎಂಚಿನಿ ಎಂಚ ಕೂಡ ಆ ಬನ್ನಿ ಎಂಚ ಅನ್ನು ಎಂಚ ಆ ಬನ್ನಿ ಅಂಚ ಬನ್ನಿ ಡೈಪರ್ದ ಬಗ್ಗೆ ಬನ್ನಿ ಅಂತ ಈ ಡೈಪರ್ ಯೂಸ್ ಮಾಡ್ಬೋದತ್ತೆ ಡೈಪರ್ದ ಬಗ್ಗೆ ಬನ್ನಿ ಬನ್ನಿ ಪಂಪರ ಅಂಚ ಗೈಸ್ ಯಾನ್ ಮೊಲೆಗ್ ಎಕ್ಸೆಲ್ ಸೈಜ್ ಆರ್ಡರ್ ಮಾಡ್ತೀನಿ ಬೊಕ ಜಾಸ್ತಿ ಟೈಟ್ ಇಲ್ಲ ಸ್ಮಾಲ್ ಮೀಡಿಯಮ್ ಐತೆ ಯೂಸ್ ಮಾಡ್ಪುಜಿ ಒಂತೆ ಮಲ್ಲ ಇತ್ತಿನದೇ ಇದೆಲ್ಲ ಪ್ರಾಬ್ಲಮ್ ಇಜ್ಜಿದೆ ಪಣ ಜೋಕುಲ್ನ ಸ್ಕಿನ್ ಒಂತೆ ಜೋಕುಲ್ನ ಸ್ಕಿನ್ ಒಂತೆ ಪೇಪರ್ದಲ್ಲ ಕತೆ ಗೈಸ್ ಸೊ ಒಂಚ ನಮ್ಮ ಎಂಚ ಆ ಬ್ಲ್ಯಾಂಕ್ ಪೇಪರ್ನ ಒಂಚೂರು ಮುದ್ದೆ ಮಂತ್ ಕಟ್ಟಂಡ ಫುಲ್ ಫೋಲ್ಡ್ ಆಗ್ಬಿಡ್ತಲೆ ಸೊ ಅಂಚೆನೆ ಜೋಕುಲ್ನ ಸ್ಕಿನ್ ಎಲ್ಲ ಅದಕ್ಕೋಸ್ಕರ ಒಂತೆ ಜಾಸ್ತಿ ಮಲ್ಲ ಸೈಜ್ ಆರ್ಡರ್ ಮಾಡ್ಕೊಂಡು ಅಲ್ಲ ಸ್ಕಿನ್ನಿಗೆ ಎಫೆಕ್ಟ್ ಆರೆ ಬಲ್ಲೆತೆ ಅರಂಚಿನ ಪುರ ಆರೆ ಬಲ್ಲೆತೆ ಅದಕ್ಕೋಸ್ಕರ ಮಲ್ಲ ಸೈಜ್ ಆರ್ಡರ್ ಮಾಡ್ಕೊನು ಸೊ ಬಂಪ್ಟಮ್ ಬೇಕಲ್ಲ ಎಂಕ್ ಮಸ್ತ್ ಎಡ್ಡೆಂಡು ಹೆಂಗಲ್ಲ ಸಾನಿನ ತುಲೆ ಸಾನಿನ ಸರ್ಕಸ್ ತುಲೆ ಒಪ್ಪ ದೇವಿರಿ ಅಲ್ಟ್ರಾ ಸಾಫ್ಟ್ ಗೈಸ್ ಅವು ಮಸ್ತ್ ನಿಕ್ಲಿಗೆ ದೆತೊಂಡರು ನಮ್ಮನೆ ಗೊತ್ತಾಗ್ಕೊಂಡು ಮಸ್ತ್ ಸಾಫ್ಟ್ ಉಂಡು ತಾಟಿ ಪುಟ್ಲಿ ಬಲ್ಲ ತಾಟಿ ಪುಟ್ಟಿಯರಿಗೆ ತಮ್ಮನ ತಿಂದರಿಗೆ ಬಂಗಾರ ತಮ್ಮನ ತಿಂದರಿಗೆ ಹಾಯ್ ಮಲ್ಪಲೆಗೆ ಶಾನ್ ಹಾಯ್ ಮಲ್ಪಲೆಗೆ ಅಂಚ ಗೈಸ್ ಬೋರ್ಡ್ ತಂಡ ಅಮೆಝಾನ್ ದ ಪರ್ಚೇಸ್ ಲಿಂಕ್ ಆ್ಯಂಡ್ ಡಿಸ್ಕ್ರಿಪ್ಷನ್ ಕೊಡ್ದುಪ್ಪೆ ಅದಕ್ಕೆ ಲೈಟ್ ಪ್ರೈಸ್
ಏತ್ ಮಂಡ 1000 ದುಲೈ ಏತ್ ಪ್ಯಾಂಟ್ಸ್ ಉಂಡು ಪಂಡ 54 ಪ್ಯಾಂಟ್ಸ್ ಉಂಡು ಇಂಕುಲು ರಡ್ಡೆ ತಂದ ರಡ್ಡೆಕ್ 1000 ಚಿಲ್ಲರ್ ದುಲೈ ಆತೆ ಬೋರ್ಡ್ ತಂಡ ಗೆತ್ತೊಲ್ನೆ ಗೈಸ್ ನಿಕಲು ಒಂದೇ ಒಂಜಿ ದಾದನ ಪ್ರಾಡಕ್ಟ್ ಒಂದೇ ಪ್ರಾಡಕ್ಟ್ ಬಗ್ಗೆ ಇಂಕ ಪಂಡಿರ್ತೀನಿ ನಿಕಲ್ನ ಗೈಸ್ ರಾಜರ್ ಹಂಚಿಡು ದಾದನ ಒಂಜಿ ಬೇಲೆ ಮಲ್ತೊಂದುಲ್ಲೆರ್ ಎಂಕುಲು ಪಲ್ಲಕನೆ ಈ ಗಾಡಿಡ್ ಮಸ್ತ್ ಕೆಲಸ ಪ್ರಾವರ್ ನಂಚ ಅದು ರಾಜರು ಒಂಜೊಂಜಿ ಅರೆಗೆ ಟೈಮ್ ತಿಕ್ಕನಾಗ ದಾಂಡಲ ಗಾಡಿನ ಮಾಡಿಫೈ ಮಲ್ತೊಂದು ಉಪ್ಪೇರು ದಾದನ ಈ ಕ್ರೇಜ್ ಅರೆಗೆ ಒಣಸ್ಲಾತಜಿ ರಾಜರ್ನ ಆಂಡಲ ಒಣಸನ್ ಬುಡ್ದು ಒಂಜಿ ಎನ್ನ ಬೇಲೆ ಒಂಜಿ ಜಾವೋಡು ಬಂದು ದಾದನ ಎದುರುಡು ಕಸರತ್ ಮಲ್ತೊಂದುಲ್ಲೇರು ಬಲ್ಲಿ ಪೋಯ್ ತೂಕ ನಮ್ಮ ರಾಜರ್ ದಾದ ಮಲ್ತೊಂದುಲ್ಲೇರು ರಾಜರ ತುಲೆ ಫುಲ್ಲು ಡೀಪ್ ಆದ ಬೇಲೆಡುಲ್ಲೇರು ಮತ್ತೆ ರಾಜರೇ ಬಡಾ ಪೂಜೆ ರಾಜರೇಗ ಒಂಜರಂಡ್ ಹಾಂ 1:30 ಆಗಿದೆ ಲೈಟ್ ಒಂಜಿ ಆಪುನ ತಿರ್ತುಡು ಹೋಲು ಹಾಂ ಹಾಂ ಮೂಲೊಂಜಿ ಕಾರ್ದಲ್ಪ ಬಾಲೆಗ್ ಒಂಜಿ ಬಾರಿ ಖುಷಿ ಆಪುಂಡು ಅಂದಂದು ನೈಟ್ ಒಂಜಿ ಲೈಟ್ ಎಂಗಲೊಂತ ಪರತ್ ಗಾಡಿ ಆಂಡ ಲೈಟ್ ಎದುರು ತಕಲ್ಲ ಲೈಟ್ ಪನ್ನ ಕನ್ನೆ ತೋಜ್ಜಿ ಒಂಜಿ ಎದುರು ಒಂಜಿ ರೆಡ್ ಫಾಗ್ ಲೈಟ್ ಪಾಡ್ದೆ ಅಂದು ಅವೇನು ನನ್ನ ಪಿದೈಬೋದು ಒಂಜಿ ಅರ್ಧ ದಿನ ಹಾಕುಲ್ದೆ ಪೋಯರು ಅಂದು ತಿಳಿ ರಾಜರ್ ನೆಟ್ ಮತ್ತೆ ಉಸಾರ್ ಗೈಸ್ ಯಾನೆ ದಿಕ್ಕಾಯಿಲಿ ಕುಲೋದು ತಿಳಿ ದಾ ನಮಕ್ ಟೈಮ್ ಉಪ್ಪುನಾಗ ನಮಾನೆ ಟೂಲ್ಸ್ ಪೂರ ನಮಡನೆ ಉಂಡು ಅಂದು ದಿಕ್ಕವಡು ಎಂಚ ಒಂಜಿ ಗೊತ್ತಿತ್ತು ಪಕ್ಕ ಇರು ವೆಲ್ಡಿಂಗ್ ದ ಒಂಜಿ ಎನ್ನ ವಿಷಯ ಬಂಡೆ ನಾನು ಹೊರ ಪೋಯಡ ಅಕುಲ್ ದಾದಾ ತಂದುಲ್ಲೆ ತೂಪೆ ಅವೇನೆ ಕಾಪಿ ಮಲ್ಪ ನೆಕ್ಸ್ಟ್ ಟೈಮ್ ತಿಳಿ ಗಾಯ್ಸ್ ತಿಳಿ ಆರ್ ಅಂಚೆನೆ ಗಾಡಿಲ ಒಂಚೂರು ಹಾಳ ಅಂಡ ಮಿನಿ ಅಕುಲ್ ದಾದನ್ ಪೇರ್ ತೂಪೇರು ಅಡೆಗೆ ಅರೇ ಸರಿ ಮನ್ಪೇರು ನೆಕ್ಸ್ಟ್ ಟೈಮ್ ಅಂದ ಅಂಚ ನೆಕ್ಸ್ಟ್ ಟೈಮ್ ಡಿಮಾರ್ಟ್ ಲಾಸ್ಟ್ ಟೈಮ್ ತುಲೆ ಡಿಮಾರ್ಟ್ ನಾಚಿಕೆಟ್ಟದು ಒಂದು ಅವಿನ ತಜ್ಪಾದು ಜಾ ಗಾಡಿ ಚಾಲ ಆತೀನಿ ಅಂದ್ ಗಾಡಿ ಚಾಲತೀನಿ ಲಾಸ್ಟ್ ಗೊಂದು ಡೌಟ್ ಆಂಡ್ ಮೆಕ್ಯಾನಿಕ್ ಲಾಸ್ಟ್ ಟೈಮ್ ಸ್ಟಾರ್ಟ್ ಆನಾಗ ಆ ಒಂದಿನದಾಗ ಸೀಟ್ ಗಿತ್ತದು ಒಂದು ಅದನ್ನ ಮಲ್ತಂತೀರಿ ಎಲ್ಲ ಸೇಮ್ ಮಲ್ತೆ ಆಂಡ್ ಸ್ಟಾರ್ಟ್ ಇರು ಸಾರ್ ಅತ್ತೆ ರಾಜರೆ ಅದೇ ಅತ್ತೆ ಯಾಲ ಹೆಲ್ಪ್ ಮಿನಿ ಬರೋಡ ಏನ್ ಬಿಡ್ತದ ಅಲ್ಲ ಒಂದು ಬಾಕಿಲಿಂಚ ಬತ್ತಾರೆ ಬರ್ಸಿ ಅವು ಆಯ್ತಾ ಪಡ್ ಬಾಕಿ ಉಂಟುಡ ಬಾಕಿಲಿ ಉಂಟು ಗಾಳಿ ಬಾಡ್ರೆ ಬರ್ಚಿ ವರಸು ಎಂಚ ನೀರ್ ಕೊರ್ರೆ ಅವು ಒಂಜಿ ಕನ್ಲೆ ಅತಲೆ ಒಂಜೊಂಜಿ ಐಕ್ ಬೋರ್ಡ್ ಆಪುಂಡು ಹೆಲ್ಪ್ ಬರ್ಬಕ ಬಕ ಬಿಟ್ಟರ್ ಬಡ್ಚೇರಿ ಈಗ ಬಿಟ್ಟರ್ ಬರ್ಚಿ ಇತ್ತಿನ ಹಾಕಲೇನು ಬೇಲೆ ಕಡ ಪುಡ್ದು ಯಾ ಮೂಲುಲ್ಲೆ ಹಾಕಲು ಎಣ್ಣೆರು ದನಿ ಓಲ್ಲೇರು ದನಿ ಮೂಲ ಲೈಟ್ ದಿಕ್ಕ ಒಂದು ದನಿ ಬಕ ಎಂಗಲ್ ಗಾಡಿದ ಎದುರು ಪೂರ ಶೋಕ್ ಆತನ್ ಗೈಸ್ ಅವು ಯಾ ನಿನಕ್ಲಿಗೆ ಇತ್ತೆ ತೋಜಾವುಜಿ ಪೂರ ಒಂಜಿ ಬೇಲೆ ಆಯ್ಬೇಕು ಕಜಾವ್ ಉಂಡು ಅದೇ ಬಂಡ ಕ್ಲೀನ್ ಮಲ್ದು ಜಾವು ಒಂದು ಪೂರ ಒಂಜಿ ಸಾನ್ವಿಗೆ ಒಂಜಿ ಶೋಕ್ ತೋಜರೆಗೋಸ್ಕರ ಅಲ್ಲಿಗೆ ಒಂಜಿ ಖುಷಿಯಾರಗೋಸ್ಕರ ಮಲ್ತೊಂದುಲ್ಲೆ ಮೇನ್ ಅಲ್ಲಿಗೋಸ್ಕರನೇ ಅಲ್ಲ ಒಂಜಿ ಖುಷಿ ಅಲ್ಲಿಗೆ ಎದುರುಡ್ಲ ಫ್ಯಾನ್ ಪಾಡ್ನೆ ಅಲ್ಲಿಗೋಸ್ಕರನೇ ಬೊಕಾಲ್ ಪಿರೌಡ್ ಕುಲ್ಲೋಲು ನಾಡು ಐಕೋಸ್ಕರ ಕೂಡ ಪಿರೌಡ್ಲ ಫ್ಯಾನ್ ಪಾಡ್ಲಿ ಅಯ್ಯೋ ಅಂಚ ಅಂಚ ಗೈಸ್ ನಿಕಲು ಕೇಂದಿತ್ತಾರೆ ಒಂಜಿ ಕಮೆಂಟೆಡ್ ಬಾಲೆಗ್ ಏತ್ ಫುಡ್ ಕೊರ್ಪಾರು ಅಂಚನೆ ಏತ್ ಸತಿ ಫೀಡ್ ಮನ್ಪಾವರ್ ಅಂತ ಕೇಂದಿತ್ತಾರೆ ನಿಕಲು ಸೊ ದಾದ ಪಂಡ ಕಾಂಡೆ ಯಾನಲೆಗ್ ಲಕ್ಕಿ ಕೂಡ್ಲೆ ಫೀಡೇ ಮನ್ಪುನು ಬೊಕೊಂಜಿ ಒಂಜಿ ಒರ್ಂಬರೆಕ್ಕ ಅಲೆಗ್ ಬೇಳೆ ಕಾಳ್ದ ಒಂಜಿ ಬಡವನ್ ಕೊರ್ಪೆ ಅವು ಆಯ್ ಬೊಕ್ಕ ಕೂಡ ಫೀಡ್ ಮನ್ಪೆ ಅಲ್ಲಿ ಜಪ್ಪುನೆಟ ಫೀಡೇ ಮಂತೊಂದು ಪುಣ್ಯಾನು ಒಂಜಿ 11 ಗಂಟೆಗೆ ಅಂಚೆ ಜಪ್ಪೋಲು ಆತನೆಟ ಏತ್ ಒಂಜಿ 2-3 ಸತಿ ಫೀಡ್ ಮಂತ್ ಆ ಪುಣ್ಯಾನ ಅಲ್ಲಿಗೆ ಬೊಕ್ಕ ಜಪ್ಪೋಲು ಜೆತ್ತದ ಲಕ್ಕಿ ಬೊಕ್ಕ ಕುಡೋರ ಫೀಡ್ ಮನ್ಪಾವೆ ಅಂಚೆನೆ ಒಂಜಿ 4 ಗಂಟೆ ಬುಡ್ದು ದಂಡಲ ಫ್ರೂಟ್ಸ್ ಜ್ಯೂಸ್ ಮಿನಿ ಕೊರ್ಪೆ ಅನ್ನಲೆಗೆ ಅಂಚೆನೆ ನೆಕ್ಸ್ಟ್ ಜ್ಯೂಸ್ ಕೊರಿ ಬೊಕ್ಕ ಕೂಡ ಫೀಡ್ ಮನ್ಪಾವೆ ಗೈಸ್ ಒಂಜಿ 4 ಗಂಟೆ ಬುಡ್ದ ಕೂಡ ಫೀಡ್ ಮನ್ಪಾವೆ ಅಂಚೆನೆ ಬೊಕ್ಕ ಅಲ್ಲಿಗೇನು ರೈಸ್ ಬೊಕ್ಕದ ದಂಡಲ ವೆಜಿಟೇಬಲ್ನ ಬೇಪಾದು ಕೊರ್ಪೆ ಒಂಚೂರು ಸ್ಮ್ಯಾಶ್ ಮಂತದ್ದು ಕೊರ್ಪೆ ಅನ್ನಲೆಗ ಒಂಜ ಅಲ್ಲ ಕೈಟೆ ಕೊಡ್ದುಪ್ಪೆ ಕೆಜಿನ ಯಾನೆ ಅಲೆ ಬಾಯಿ ಕೊರೊಂದುಪ್ಪೆ ಅಂಚ ಅವು ಆಯ್ ಬೊಕ್ಕ ಒಣಸ್ಕೊರಿ ಬೊಕ್ಕ ಯಾನ ಒಂಜಿ ಕೂಡ ಒಂಜಿ ಅರ್ಧ ಮುಕ್ಕಾಲು ಗಂಟೆ ಬುಡ್ದು ಕೂಡ ಯಾನಲೆಗ ಫೀಡೇ ಮಂತೊಂದು ಪುನಿ 7 ಗಂಟೆ ಬಂಡ ಒಂಜಿ ಅಲ್ಲಿ ಜೆತ್ತದ ಲಕ್ಕುನ್ ಬಂಡ ಒಂಜಿ 6 ಗಂಟೆ ದಂಚಿ ಲಕ್ಕೋಲು ಅದಾಗನೇ ಫೀಡ್ ಮಂತ್ಪೆ ಅತ್ತನೆಟ ಫೀಡೆ ಒಂಜಿ ಆ ಟೈಮಡ್ ಒಂಜಿ 2-3 ಸತಿ ಆದಿಪ್ಪು ನೆನ್ನ ಫೀಡ್ ಮಂತದ್ದು ಅಂಚನೆ ಬೊಕ್ಕ ಬಯ್ಯ ಬೊಕ್ಕ ಕೂಡ ರೈಸ್ ಕೊರ್ಪೆ ಅನ್ನಲೆಗ ಅಂಚೆನೆ ಮಧ್ಯಾಹ್ನ ಎಂಚ ಕೊಡ್ತಿದ್ದಿಲ್ಲ ಅಂಚೆನೆ ರೈಸ್ ಕೊರ್ಪೆ ఒక వెజిటేబుల్ అನ್ನು ಕೊರ್ಪೆ ಆ ವಾಯ್ ಬೊಕ್ಕ ಒಂಜಿ 7 ಅಂಚಿ ಒಂಚೂರು ಪೇರು ಕಲ್ಸಕ್ಕರೆ ಬೊಕ್ಕ ನಿರ್ಪಟ್ ಪೇರ್ ಮಂತದ್ದು ಕಲ್ಸಕ್ಕರೆ ಬೊಕ್ಕ ಮಂಜೋಲ್ ಪೊಡಿ ಪಾಡ್ದು ಒಂಜಿ ರಸ್ಕ್ ದಾದಲ್ಲ ಕೊರ್ಪೆ ಆ ವಾಯ್ ಬೊಕ್ಕ ಒಂಜಿ 8-8:30 ಬೊಕ್ಕ ಫೀಡೆ ಮನ್ಪುನು ಟಿಲ್ ಕಾಂಡೆ ಮುಟ್ಟಲ್ಲ ಫೀಡೆ ಮನ್ಪುನೆ ಅಲ್ಲಿಗೆ ಫೀಡ್ ಮೇನ್ ಗೈಸ್ ನಮ್ಮ ಏತ್ ಪೇರ್ ಕೊರ್ಪ ಆತ ಎಡ್ಡೆ ಜೋಕ್ಲೆಗ್ ಅಣ್ಣ ನಡು ಇಂಚಿನ ಒಂಜಿ ದಾದ ಗಟ್ಟಿ ವಸ್ತುಲೇನು ಪೂರ ಕೊರೊಂದಿತ್ತಂಡ ಜೋಕುಲು ಬೇಗ ಗಟ್ಟಿ ಆಪ ಅಂಚೆನೆ
ಅಜ್ಜಿ ಒಡ್ಲೆಡ್ಡೆ ಅಪ್ಪ ಅಂಚ ಸೊ ಒಂದೇತ ಬಗ್ಗೆ ನಿಕ್ಲೆ ಕ್ಲಿಯರ್ ಆದು ಪುಂದು ಎನ್ನುವೆ ಗೈಸಾನೆ ಬೊಕ ಅಂಚನೆ ಡಯೆಟ್ದ ಬಗ್ಗೆ ಪಂಡೆ ನಿಕ್ಲೆಗಾನೆ ಡಯೆಟ್ ನಿಕುಲು ಎನ್ನಿಲಕ್ಕೆ ಡಯೆಟ್ ಫುಡ್ಡನ್ನು ಪೂರ ಬುಡ್ದು ಡಯೆಟ್ ಮಂತು ದಿಜ್ಜಿ ಜಸ್ಟ್ ಏನು ಫುಡ್ಡನ್ನು ನಡು ದೆತೊಂದೊಂದುಲ್ಲೆ ಆತೆ ಬೊಕ ನಿಕುಲು ಗಡಿ ಗಡಿ ಗಂಜಿ ತಿಳಿ ಆವಡ್ ಅಲ್ತು ಬೊಕ ನೀರು ಆವಡ್ ಅಲ್ತು ಬೊಕ ಸಾರಿ ಗಟ್ಟಿಡು ಒಣಸ್ ಮನ್ಪೊಡು ಆಯ್ತು ನಡುಟ್ಟು ಬಯ್ಯನ ಕಾಂಡೆನ ಇಂಚಿನೇನು ಪೂರ ಅದನ್ನ ಸಲಾಡ್ಸ್ ದೆತೊನೋಡು ಜ್ಯೂಸ್ ಒಂದು ವೆಜಿಟೇಬಲ್ ಜ್ಯೂಸ್ ಮಿನಿಯಾಂಡ ಜ್ಯೂಸ್ ಬರೋಡು ಅಂಚನೆ ಕುಕ್ಕುಂಬರ್ ಇತ್ತಂಡ ಕುಕ್ಕುಂಬರ್ ಅಂಚನೆ ಕೆಲವು ನೆಕ್ಸ್ಟ್ ವಿಡಿಯೋ ಡ್ಯಾನ್ ಬೇತೆಲ್ಲ ತೋಜಾವೆ ಗೈಸ್ ಒಂಜಿ ಎಡ್ಡೆ ವಿಟಮಿನ್ ತೆಕ್ಕು ನನ್ನ ಮಾತಾ ಸೊ ಈ ವಿಡಿಯೋಡು ಹಿನಕ್ಕೆ ಈತ ಯಾವ ಒಂದು ಆಪುಣಿಂಗ್ ಸೊ ಅಂಚ ಗಾಯ್ಸ್ ಇನ್ನಿತ ವಿಡಿಯೋ ನಿಕ್ಲೆಗ್ ಖಂಡಿತವಾಗ್ಲೂ ಇಷ್ಟ ಆದ ಪುಂದಿನ್ವೆ ಇಷ್ಟ ಆದಿತ್ತಂಡಿ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಂತ್ಲೆ ಅಂಚನೆ ಕಮೆಂಟ್ ಮಂತ್ಲೆ ಗೈಸ್ ಆ ಪ್ರಾಡಕ್ಟ್ದ ಬಗ್ಗೆ ಏನು ಪಂತೆ ನಿಕ್ಲೆಗ್ ಬೋರ್ಡ್ ಇತ್ತಂಡ ಅದೇ ತೊಂದರೆ ಪರ್ಚೇಸ್ ಲಿಂಕ್ ಉಂಡು ನಮ್ಮ ಡಿಸ್ಕ್ರಿಪ್ಷನ್ ಸೊ ಈತನ ಪನೊಂದು ಇನ್ನಿತ ಬ್ಲಾಗ್ ನಿಡೆಗೆ ಏನು ಮನ್ಪೋಗ ಗೈಸ್ ನೆಕ್ಸ್ಟ್ ಅಲ್ಲ ಆಗಿರ್ತಿಕ್ವೆ ಟಟಾ ಬಾಯ್ ಇನ್ನಿತ ನಮ್ಮ ಲಕ್ಕಿ ಕಮೆಂಟ್ ದಿವ್ಯಾ ಕೋಟ್ಯಾನ್ ಎಸ್ ಮೇರ್ಪಾಡ್ದೇರು ಎನ್ನ ಬಾಲದಲ 9 ಮಂತ್ ರೆಡ್ ಕೈ ಇಂಜೆಕ್ಷನ್ ಆತಂಡ ಕಾರ್ದ ಬಾಕಿ ಉಂಡೊಂದು ಪಾಡ್ದೇರು ಸೊ ಸಾನ್ವಿ 8 kg ಲೋಲಿತ್ತೆ ಅಂದ್ಲ ಪಾಡ್ದೇರು ಸಾನ್ವಿನ ಕೇಜ್ದ ಬಗ್ಗೆ ಏನು ಬ್ಲಾಗ್ ಮಲ್ತದೆ ಡೇರ್ ನೆಕ್ಸ್ಟ್ ಬರ್ಪುನು ಇಂಚನೆ ಬ್ಲಾಗ್ ಮಲ್ಪ್ಲೆ ಡೈಲಿ ಸೀಸನ್ ಪಾಡ್ದೇರು ಸೊ ತೂಕ ಡೈಲಿ ಟ್ರೈ ಮನ್ ಫ್ಯಾನ್ ನಿಕಲ್ಲ ಮೂಕೆ ಇಂಚನೆ ಉಪ್ಪಾಡು ದಿವ್ಯಾ ಕೋಟ್ಯಾನ್ ಎಸ್ ಥ್ಯಾಂಕ್ ಯು ಸೋ ಮಚ್